ಹಾಯ್ ಹಲೋ, ಇನ್ನಿತ್ತುಲ್ಲ ಎಂಕಲ ಕಂಡಡು ಫ್ರೆಶ್ ಫ್ರೆಶ್ ಆಯ್ನಂಚಿನ ಪದಿಪೆ ಆತುಂಡು. ಅಂಚ ಆಜಿ ಕಟ್ಟು ಮಂತುದೆ ಯಾನ್. ಸೊ ಅಂಚನೆ ಎಂಕಲ ಗಿಡಟ್ ಇನಿ ಫ್ಲವರ್ ಒಂಜಿ ಬುಡು, ಸಾರಿ, ಇಜ್ಜಿ, ಫ್ಲವರ್ದ ಗಿಡ ಬಿತ್ತು ಪಾಡ್ದು. ಅಂಚ ಫ್ಲವರ್ದ ಗಿಡ ಬೈದುಂಡು. ತೂವೊಡು ಫ್ಲವರ್ ಆಪುಂಡ ಇಜ್ಜ ಪಂದ್ ಕಾದು ತೂವೊಡು ನನ. ಸೊ ಇನಿ ಎಂಕ್ ಇನಿ ಮಧ್ಯಾಹ್ನಗ್ ಎಟ್ಟಿ ಸುಕ್ಕ ಮಂತುದುಲ್ಲೆ. ಎನ್ನ ಮಗಲ್ ಕೇಂಡಲ್ ಎಟ್ಟಿ ಸುಕ್ಕ ಮನ್ಪುವರೆ ಇಂದ್, ಫ್ರೈ ಮನ್ಪುವಚಂದ್. ಅಂಚ ದಾಲಗೋಸ್ಕರ ಯಾನ್ ಎಟ್ಟಿ ಸುಕ್ಕ ಮಂತುದುಲ್ಲೆ. ಅಲ್ಲಿ ದಾದ ಪನ್ನಗ ಶೆಕೆಕ್ ಎಟ್ಟಿ ಚಿಕನ್ ಪೂರ ತಿನ್ನರೆ ಬಲ್ಲಿ, ಮಸ್ತ್ ಬಾಡಿ ಹೀಟ್ ಆಪುಂಡು ನಮಕ್. ಆಂಡಲ ದಾದ ಮನ್ಪುನು, ಮೀನ್ ಪೂರ ದಾಲ ತಿಕ್ಕೊಂದಿಜ್ಜಾಂಡ್. ಎಂಕ್ ಚಿಕನ್ ರ್ದ್ ಎಂಕ್ ಮೀನ್ ಪಂಡ ಮಸ್ತ್ ಇಷ್ಟ ಎಂಕ್. ಅಂಚ ದಾದ ಅಲ್ಪುನು, ಲಾಸ್ಟ್ಗ್ 100 ರೂಪಾಯಿದ ಎಟ್ಟಿ ಪತ್ತೊಂಬತ್ತೇರು. ಎಟ್ಟಿ ಮಾತ್ರ ಆವಲಿ ಮಲ ಮಲ್ಲಲ್ ಇತ್ತಂಡ್. ಸೊ ಅಂಚನೆ ಎಂಕಲ ಇಂತ ಈ ಸ್ಪೆಷಲ್ ಆಯಿನ ಅಂಚಿನ ಎಟ್ಟಿ ಸುಕ್ಕಡು ಒಂಜಿ ವನಸ್ಲ ಆಂಡ್. ಬಾರಿ ಶೋಕ ಆತುಂಡು ಎಟ್ಟಿ ಸುಕ್ಕ. ಬಾಯ್ಲ್ಡ್ ರೈಸ್ಗ್ ಟೊಮೆಟೊ ಸಾರ್ಲ ಎಟ್ಟಿ ಸುಕ್ಕಲ ಪರ್ಫೆಕ್ಟ್ ಅದ. ಅಂಚನೆ ಖಾರ ಖಾರಗ್ ಬಾಯಿಗ್ ಕೂಲ್ ಕೂಲ್ ಆವಡಂದ ನಾಲಾಯಿಗ್ ಐಸ್ ಕ್ರೀಮ್ಲ ತಿಂದೆ ಎಂಕುಲ್. ಅಂಚನೆ ಐಸ್ ಕ್ರೀಮ್ ಮಾತ ತಿಂದೆ. ಬಕ ಇಂತ ಮಿಂತೆಲ್ಲ ಆಗಾನಿ ಎಂಡ್ ಮಲ್ತ್.